ನಡುಬುಗೆ ಕರ್ನಾಕರ್ ಶೆಟ್ಟಿ ಮಂಡ ಸಚಿನ್ ತೆಂಡೂಲ್ಕರ್ ಓಲ್ ಬೋಡ ಅವಳು ತಿರ್ಗದು ಒಂಜಿ ಆಕುನೆಟ್ಟ ಆಯನ ಒಂಜಿ ಎರಗಿಡನ ತೋಡು ಒಂಜಿ ಪಾರನ ಪೊರ್ಲುಲ ಒಂಜಿ ಬಲ್ಲುಲ ತಿಗಲೆಡೆ ಕೈ ಭಾರಿ ಭಾರಿ ಕ್ರಮಟ್ಟು ಗಿಡಾದ್ರೆ ಬಂದು ನಡುಬುಗೆ ಇತ್ತದ ಓಟಗಾರರಿಗೆ ಇಷ್ಟ ಅಂತ ಬಂಡ ಇಂಕ ಕೊಲಕ್ಕೆ ಇರೋತ್ರ ಆನಂದೇನೆ ಇಷ್ಟ ದಯ ಬಂಡ ಒಂಜಿ ಆಗಿ ಏರ್ಲ ಪಣರೆ ಬೇಜಾದ ವಿಷಯ ಬಂಡ ಇನಿತ್ ಅದಿನೊಟ್ಟು ಎಂಕಲ್ನ ಊರುಡಿ ರಡ್ಡು ಕಂಬಳ ದಾಯಿಗ ಅಂಚ ಆನಂದ ಬಂಡ ಅನ್ಯಾಯದ ಪ್ರಶ್ನೆ ಇತ್ತು ಅಲ್ಲ ಆಟೊಟ್ಟು ಮಲ್ತೀರಿ ಅಕುಲ ಬಾರಿ ಖರ್ಚು ಮಲ್ತದನ ಕಂಬಳ ನಮ್ಮಲ ಇತಿಹಾಸಡು ಬಾರಿ ಎಡ್ಡ ಜಾಗದ ಕಂಬಳ ಅಂಚ ಅದು ಒಂಥ ಜನ ಅಂಚಿ ಪಾಲಾದ ಹೋತೀರಿ ಕಂಬಳದ ಎರ್ಲುಲ ಪೋತ ಬಾಂದ ಉಪಾಯ ಲಜ್ಜಿ 53 ವರ್ಷ ಮುರಣಿ ಕುದಿ ಗಿಡ ಹಿಂದೆ ಕರೆಕ್ಟ್ ಮನ್ಲೆ 8 ವರ್ಷ ಆದ ಬುಕ್ಕ ಇರೇರಿ ಗಿಡ ನಾನು ಒಂಜಿ ಆಜಿ 7 ವರ್ಷ ಕಂಟಿನ್ಯೂ ಗಿಡದಿಜಿ ಅಂದ್ ಗಿಡ ಒಂದೆ ಮುರಾಣಿ ಒಂಜಿ 2-3 ಸರಿ ಎನ್ನ ಕಂಜಿನ ಕುದಿಟ್ಟು ಗಿಡ ಕಾರ ದುಂಬೋಪುನ ಗೇರುಂಡ ಮತ್ತ ಜಾಮಾತನ ತಿಯೆ ಅಂಡ ಗೇರ್ಲು ಮತ್ತ ಪ್ರಿಯ ಅಭಿಮಾನಿಗಳಿಗೆ ಇನಿ ಒಂಜಿ ಯಾರು ಕೂಟಾಡಿ ಗಿಡಪುನ ಒಂಜಿ ಸಂದರ್ಭ ಒಂಜಿ ತೋಪುನ ಒಂಜಿ ಅವಕಾಶ ಉಂಟು ಎಂಕಲ್ನ ಊರ್ದ ಕಂಬಲತ್ತಿ ಅದಕ್ಕೆ ಊರ್ದ ಉಲ್ಲಾದಿನ ಕಲಸಾಭಿಷೇಕ ಕೊಡೆಮಿ ಹೊಡು ಎಂಕಲ್ ಎಂಜಾಸೆ ಮಾತಾವ ಜನಕಲಿಗಿಲ್ಲ ಅಂಚ ಬಲ್ಲು ತೋರಣಗು ತೋರಣಗು ತಾಗಂದು ಅಂಡ ಪ್ರಯತ್ನ ಉಂಡು ಮುಟ್ಟ ಮಲ್ಪರೆ ಆಪಡ ತೋಡು ಪುನಃ ಸಮಕಾಲೀನ ಓಟಗಾರ ದೇವೇಂದ್ರ ಕೋಟ್ಯಾನ್ ಒಂಜಿ ಆನಂದ್ ಸಿಟಿ ಯಾನ್ ರಡ್ಡು ಜಯಕರ ಮಡಿವಾಲಿ ಮೂಜಿ ಬೊಕ್ಕ ಅಶೋಕ್ ಕುಮಾರ್ ಇದು ಪಾಡ್ಯಾರ ಮನೆ ಅಶೋಕ್ ಕುಮಾರ್ ಬೊಕ್ಕ ಎಂಕಲ್ನ ಮಾಜಿದ ದುಂಬುದ ಗುರ್ಕಾನ ಯಜಮಾನಿಯರ್ ನಾಕಲ್ನ ಮಾತ್ರ ರಿಟೈರ್ಡ್ ಒಂದು ಬತ್ತ ನಡೆದು ಬೊಕ್ಕ ಎಂಕಲ್ 5 ಜನ ಕೂಟೋಡು ಒಂಜಿ ಕಂಬಳಾಡು ಸೋತನ ಒಂಜಿ ಕಂಬಳಾಡು ಗೆಂದುವ ಅಂಚ ಆತ ಫೈಟೆಡ್ ಎಂಕಲ್ ಪಾರ್ದನಗಳು ವಾಯ್ಸ್ ಅಪ್ ತುರುತು ಒಂದಿಪ್ಪ ಮಾತಾ ವೀಕ್ಷಕರೇ ನಮಸ್ಕಾರ. ನಮ್ಮ ಇನಿ ಹೊಕ್ಕಾಡಿಗೊಳಿದ ಇತಿಹಾಸ ಪ್ರಸಿದ್ಧ ವೀರ ವಿಕ್ರಮ ಜೋಡುಗರೆ ಕಂಬಳ ಕೊಟ್ಟಡೋಲ್ಲ ನಮ್ಮಟ್ಟುಗೊಳ್ಳೆರು ಕಂಬಳ ಕ್ಷೇತ್ರದ ಒಂಜಿ ಹಿರಿಯ ಓಟಗಾರರು ಎರಿಗಡ ಒಂದಿತ್ತರು ಹೊಕ್ಕಾಡಿಗೊಳ್ಳಿ ಹಕ್ಕಿಯರಿ ಆನಂದ್ ಶೆಟ್ರು ಉಳ್ಳೇರು ಆರು ಈ ಕಂಬಳ ಸಮಿತಿಲ್ಲ ಕೆಲಸ ಮಲ್ತಂದು ಹೇಳರು ಬಲೆ ಈ ಕಂಬಳದ ದಾಯ್ತ ವಿಶೇಷತೆ ಉಂಡು ಐನು ಪೂರ ಆರಡ ಕೇಳೋದು ಬರ್ಕ. ನಮಸ್ಕಾರ ಆನಂದ್ ಶೆಟ್ರು. ಪನ್ಲೆ ಇತ್ತೆ ಹೊಕ್ಕಾಡಿಗೊಳಿದ ಮೈಸಮರ್ದಿನಿ ವೀರ ವಿಕ್ರಮ ಜೋಡುಗರೆ ಕಂಬಳ ಇತಿಹಾಸ ಪ್ರಸಿದ್ಧ 14ನೇ ವರ್ಷದ ಈ ಕಂಬಳದ ವಿಶೇಷತೆ ಆಯ್ತ ಬಗ್ಗೆ ಎರಡು ಮಾತಾಡ ಎಂದು ಪಂಚದುರ್ಗ ಪರಮೇಶ್ವರಿ ದೇವೇರನ ಪುತ್ತರದ ಕಂಬಳ ನೆತ್ತ ಇತಿಹಾಸದ ಮಂಡ ನೆಟ್ಟು ಅನ್ಯಾಯ ಅನಚಾರ ಮಲ್ತದ ಈ ಜಾಗ ಏರು ಬತ್ತಿರಡಲ್ಲ ಎಡ್ಡೆ ಅಂತ ಹುಚ್ಚು ಭಯಂಕರ ಒಂಜಿ ಅರಟ್ಟೊಂದು ಎಡ್ಡೆಗಳ ಬರ್ಪುಂಡು ಆಳುಗಳ ಬರ್ಪುಂಡು ಎಡ್ಡೆಗೆ ಬತ್ತಂಡ ಎಂಕಲು ವೈಕ್ ಮದ್ದು ಬಣ್ಣದ ಪಂಡ ಮಾಯ ಕಾಪುಂಡು ಆಲ್ಗೆ ಬತ್ತಂದ ಅಂಡಂತ ವಿಶೇಷ ಮತ್ತು ಭಾರಿ ಜೋರು ಮಲ್ತೊಂದು ಇಪ್ಪುಂಡು ಮುಲ್ಪ ಅವು ಈ ವರ್ಷದಾಲ ಬತ್ತೀಜಿ ಹೊರಮುರಾಣಿ ಬತ್ತದ ಮಂಡ ನಿಲ್ಕ ಅದು ಪೋತುಲು ಬೊಕ್ಕ ಈ ಜಾಗಡ್ ಒಂದು ಸಾಧಾರಣ ಎನ್ನ ಅನುಭವ ಒಂಜಿ 47-53 ವರ್ಷ ಎಂಕಿತ ಪ್ರಾಯ 22-23 ವರ್ಷ ಉಂಚಿ 23 ವರ್ಷ ಉಂಚಿ ಈ ಕಂಬಳ ಅನಿತ್ತ ತಗೊಂದುಲ್ಲೆ ಭಾರಿ ವಿಜೃಂಭಣೆ ಭಾರಿ ಎಡ್ಡೆಡು ಭಾರಿ ಮತ್ತು ಪದಾಧಿಕಾರಿನಕಲ ಅನುಗ್ರಹಡು ಅಂಜನೆ ಗ್ರಾಮದ ದೇವರನ್ನ ಎಂಕಲ್ನ ನಮ್ಮಿನ ಕೊಡಮಂಡ ಮುಂಜಿನ ಅನುಗ್ರಹಕ್ಕೆ ಭಾರಿ ಫುಲ್ಲುಂಡು ಅಂಚೆ ಅದು ಬಿಡಾಗ ಇನ್ನು ಇತಿಹಾಸ ಬಂಡ ರಡ್ಡು ಕಂಬಳ ಎಂಕಲ್ನ ಊರ್ದ ಅವು ಮಲ್ಲ ಒಂಜಿ ಎಮ್ಮೆ ರಡ್ಡು ಕಂಬಳ ಒಂಜಿ ಗ್ರಾಮಡು ಒಂಜಿ ಊರುಡು ಅಂಚೆ ಆದ ಒಂಜಿ ಬಾರಿ ಮಲ್ಲ ಇತಿಹಾಸ ಅಂತ ಬಂಡದು ಇರಡು ಪಣರೆ ವಿಶ್ವಾಸ ಉಂಟು. ಸರಿ ಇತ್ತೆ ಇನಿ ಈರ್ನ ಎರಕುಲ್ಲ ಉಳ್ಳ ಈರ್ನ ನೇತೃತ್ವಡೆ ಒಂಜಿ ತಂಡ ಉಂಡು ಈರ್ನ ಪುದರಡೆ ಎರುಗಡ ಒಂದಲ್ಲ ಈರ್ನ ಪುದರಡು ವಿಷಯದಾನೆ ಎಂದು ಗೊತ್ತುಂಡಿ ಒಂಜಿ ಮಲ್ಲ ಏರು ಒಂಜಿ ಎಲ್ಲಿ ಏರು ಅಂಚೆ ಅದು ಎಲ್ಲಿ ಏರುಕುಲ್ಲ ಏರು ಮಲ್ಪರಾಜಿ ಮಲ್ಲ ಏರುಕುಲ್ಲ ಏರು ಮಲ್ಪರಾಜಿ ಆಕೆ ಎಂಕಲ್ನ ಊರ್ದ ಒಂಜಿ ಕಂಬಲಾಗು ಇಲ್ಲಾರು ಬರಿಯಾರ ಬಲ್ಲಿಂದು ಅವೇ ಜೋಡಿ ಇನ್ನು ಕುದಿ ಮಲ್ತದ ಇನ್ನಿಲ್ಲ ಈ ಕೂಟೋಗು ಭಾಗವಹಿಸೊಂದುಲ್ಲ ಅಂಚೆ ಅದು ಆಯ್ ಒರಿ ಮಂಜು ಮೇರಿ ಮೋಡೆ ಮಂಜು ಎನ್ನ ಮೋಡೆ ನಮ್ಮ ಸರಪಾಡಿ ಮೇಗಿನ ಮಲ್ಲಿ ಲಿಯೋಡಿಸೋಜರ್ನ ಮೋಡೆ ಮಂಜು ಎನ್ನ ಇಲ್ಲ ಅಲ್ಲ ಎನ್ನ ಅಂಚೆ ಅದು ಇನ್ನು ಎಂಕಲು ಒಂಜಿ 4 ಜನ 5 ಜನ ಬರ್ತದೆ ಮನೋರಂಜನೆ ಗಾಂಡಲ ಗಿಡವ ಎಂಕಲು ಇಲ್ಲಲ್ಲಿ ಹುರಿಯರ ಬಲ್ಲಿ ಉದ್ದೇಶಡಿ ನೀರು ಗಿಡ ರೆಡಿ ಮಾಡ್ತದ ಬಲ್ಲದ ವಿಭಾಗಡೆ ಗಿಡ ಅವನು ಬಲ್ಲದ ಮಲ್ಲೆಟ್ಟೆ ಗಿಡ ಅವನು ಬೊಕ್ಕ ಎಂಕಲ್ನ ಎಂಚಿನ ಮನಸ್ಸು ಅಂಚೆ ಎಂಕಲು ವಿದ್ಯಾರ್ಥಿ ಮಲ್ಪ ಬೈಕ್ ಅಂಚ ಅಂತೂ ಪ್ರದರ್ಶನ ಗಿಡ ಎಲ್ಲ ಮುಟ್ಟಲ ಗಿಡ ಒಂದು ಪೆರಂಡು ಎಂಕಲಿ ಪ್ರದರ್ಶನ ಬಂಡ ಪೊರ್ಲುಗು ದೀಪ ಇರತ್ತೆ ಅಪಾಲ ಗಿಡವನ ಪರ್ಮಿಷನ್ ಅಂತ ಮೂಲಿ ಸ್ಪರ್ಧೆ ಉಂಡು ನಾವು ಎಡ್ಡ ಜನಗಳಿಗೆ ಎಡ್ಡ ವಿಶ್ವಾಸ ಸ್ಪರ್ಧೆ ಬುಡ್ದುಕೊರ್ಲ ರೆಡಿ ಇಲ್ಲ ದಯಪಂಡ ಎಂಕಲಿಗೆ ಒಂಜಿ ಪೊರ್ಲು ಎಂಕಲ ಗ್ರಾಮ ಉಲ್ಲಾದಿನ ಜಾಗಡು ಎಂಕಲಿಗೆ ನೀರಡು ಮೀರಡು ಒಂದು ಆಸೆ ಪ್ರಾಯ 53 ವರ್ಷ ಮುರಣಿ ಕುದಿ ಗಿಡ ಹಿಂದೆ ಕರೆಕ್ಟ್ 8 ವರ್ಷ ಆದ ಬುಕ್ಕ ಇರೇರಿ ಗಿಡ ನಾನು ಒಂಜಿ ಆಜಿ 7 ವರ್ಷ ಕಂಟಿನ್ಯೂ ಗಿಡದಿಜಿ ಅಂದ್ ಗಿಡ ಒಂದೆ ಮುರಾಣಿ ಒಂಜಿ 2-3 ಸರಿ ಎನ್ನ ಕಂಜಿನ ಕುದಿಟ್ಟು ಗಿಡ ಕಾರ ದುಂಬೋಪುನ ಗೇರುಂಡ ಮತ್ತು ಜಾಮಾತನ ತಿಯೆ ಅಂಡ ಗೇರ್ಲು ಮತ್ತು ಫ್ರೀ ಆಂಡ್ ಒಂಟಿಡಿ ಹತ್ತು ಜೋಡಿಡೆ ಒಂಟಿಡಿ ವಾರ ಅಪ್ಪ ಅಂಚೆ ಅದು ಪಾರಳಿಂದ ಧೈರ್ಯ ಬತ್ತಂಡು ಅಂಚೆ ಇನ್ನಿಲ್ಲ ಒಂಜಿ ಆಸೆ ಉಂಡು ಈ ಕಂಬಳ ಗಿಡ ಉಂಡು ಜನ ಉಳ್ಳ ಹಿರಿಯ ಓಟಗಾರ 60 ಸತಿಸನ ಬಂತೆ ಎಲ್ಲ ಬರ್ಪೆ ಬಂತೆ ಸಂದರ್ಭ ಸರಿ ಅಂದ್ರೆ ಯಾನ್ಲ ಬತ್ತ ಗಿಡವೇ ಬಂತೆ ಬೊಕ್ಕ ನಂಗೆ ಮಾತಾಗ ಗಿಡ ಪಣಕಲು ಒಂಜಿ ಅಭಿಮಾನಿಲು 12 ಪೂರ ಬರ್ಪೇರು ಇಲ್ಲಿ ಅಕ್ಕಲ್ಲ ಬರ್ಪೇರು ಅನುಭವದ ಅಕ್ಕಲ್ಲ ಬರ್ಪೇರು
ಅಂಚ ಅಂಚಾಣಿತ ಆನಂದ ಶೆಟ್ಟರ್ ಅಭಿಮಾನಿಗಳಿಗೆ ಇನಿ ಒಂಜಿ ಯಾರು ಕೂಟಾಡಿ ಗಿಡಪ್ಪನ ಒಂಜಿ ಸಂದರ್ಭ ಒಂಜಿ ತೋಪುನ ಒಂಜಿ ಅವಕಾಶ ಉಂಟು ಎಂಕಲ್ನ ಊರ್ದ ಕಂಬಲತ್ತಿ ಅದಕ್ಕೆ ಊರ್ದ ಉಲ್ಲಾದಿನ ಕಲಸಾಭಿಷೇಕ ಕೊಡೆಮಿ ಹೊಡೆದು ಎಂಕಲ್ ಒಂಜಿ ಆಸೆ ಮಾತಾವ ಜನಕಲಿಗಿಲ್ಲ ಅಂಚ ಅಂಚ ಬಲ್ಲು ತೋರಣಗು ತೋರಣಗು ತಾಗಂದು ಅಂಡ ಪ್ರಯತ್ನ ಉಂಡು ಮುಟ್ಟ ಮಲ್ಪರೆ ಆಪಣ ತೋಡು ಪಲ್ಲೆ ನಾನಾದ ಅದೆಲ್ಲ ಪಂಡ್ರೈತೇನೆ ಇರೋ ಕಂಬಳ ಕ್ಷೇತ್ರದ ಅನುಭವ ಕಂಬಳ ಕ್ಷೇತ್ರಡು ಮುರಣಿ ಬಾರಿ ಮಲ್ಲ ಕುಸಿತ ವಿಷಯ ಎಂಜನ ಮಂಡ ನಮ್ಮ ಕುಡ್ಲದ ಚಾನಲ್ಗೆ ಎಂಕಲೇನು 4 ಜನ ಎಂಕಲ ಊರ್ದಾಕಲೇನು ಎತ್ತೀರಿ ಬಾರಿ ಕ್ರಮಟ್ಟು ಹೋದು ಎಂಕಲೇ ತೀರ್ನಾಥ್ ಪಾತಿರ್ದ ಅಕೊಲ್ಲ ಬಾರಿ ಗೌರವ ಕೊಡ್ತೀರಿ ಅವು ಒಂಜಿ ಬಾರಿ ಮಲ್ಲ ಕುಸಿತ ವಿಷಯ ಇನ್ನಿಲ್ಲ ನಮ್ಮ ಕುಡ್ಲ ಚಾನಲ್ ಲೈವ್ ಮಾತಾ ಕಡೆಕಲ ಪ್ರಸಾರ ಗಡ್ಡು ಕಡೆಕೆಲ್ಲ ಪೋತೀರಿ ಜಾತಿ ಭೇದ ಅಂದ್ರೆ ಬಾರಿ ಬರಲದೊಂದು ವಿಷಯ ಮಾತ ಪಂಡೇರಿ ಆರಲ್ಲ ಅಂಚೆನೆ ನಮ್ಮ ಗ್ರಾಮ ಪಂಚದುರ್ಗ ಪರಮೇಶ್ವರನ ಜಾಗಡ್ಲ ಬಾರಿ ಪೊರ್ಲು ಡಾಕಲು ಏನು ವೀಡಿಯೋಗು ಮತ್ತು ಮಲ್ತದ್ದು ಬಾರಿ ಪೊರ್ಲು ಮಲ್ತದೆ ಅದು ಎಂಕಲಿಗೆ 2 ಬೇಜಾರಿಜ್ಜಿ ಆ ಕಡೆ ಇಟ್ಲ ಕಂಬಳ ಹಾಪಡು ಈ ಕಡೆ ಇಲ್ಲ ಸತ್ಯ ಪರೀಕ್ಷೆ ದೇವರನ್ನ ಸತ್ಯದ ಕಂಬಳ ಸತ್ಯ ನಡ್ತೊಂಡ ಯಾವು ಏರೆಗಳ ಅನ್ಯಾಯವಲ್ಲಿ ದಾಯ ಬಣ್ಣ ಅವು ಇತ್ತ ಮುಲ್ತನೆ ಪ್ರಸಾದ ಆ ಜಾಗಗಲ ಮತ್ತು ಪಾಡ್ನ ಕ್ರಮ ಆ ಬಟ್ರನ ಕುಲ್ಲ ದೇವತ ಅರ್ಚಕರ್ಲ ಅಂಚೆನೆ ಅದು ಅನ್ಯಾಯವಲ್ಲಿ ಇರುತ್ತಕಲಿಗೆ ಪಾಲಾದ ಪೋಪಣ ಅವು ಭಾಗವಹಿಸೋಡೆ ಅಪ್ಪನು ಇತ್ತ ನಮ್ಮ ಒಂಜಿ ಒಟ್ಟು ಯಕ್ಷಗಾನ ಆಡೆಲ್ಲ ಪೋಪ ಇಡೆಲ್ಲ ಪಾಪ ನಾನು ಮಲ್ಪರಲ್ಲ ಆಪುಜಿ ಪೋಡು ಆಪುಡು ಅಂಚ ಅದು ಎಡ್ಡೆ ರೀತಿ ಎಲ್ಲ ಒಟ್ಟು ನಡತಂಡ ಯಾವು ಆತಂದು ಎಂಕಲ ಉಲ್ಲಾದಿನ ಪ್ರಾರ್ಥನೆ ಆತಿ ಈರ್ನ ಕಂಬಳ ಕ್ಷೇತ್ರದ ಇಂದ ಬಗ್ಗೆ ಪಾತ್ರನಾಡ ಆನೆಯವರ ಪಾತ್ರ ಇತ್ತೆ ಈರು ಎರಿಗಿಡ ನಿಪ್ನಾಗ ಸಮಕಾಲೀನ ಓಟಗಾರರು ಏರ್ಪುರ ಇತ್ತು ಯಾನು ಎರಿಗಿಡಪ್ಪನ ಸಮಕಾಲೀನ ಓಟಗಾರ ದೇವೇಂದ್ರ ಕೋಟ್ಯಾನ್ ಒಂಜಿ ಆನಂದ ಸಿಟಿ ಯಾನ್ ರಡ್ಡು ಜಯಕರ ಮಡಿವಾಲಿ ಮೂಜಿ ಬೊಕ್ಕ ಅಶೋಕ್ ಕುಮಾರ್ ಇದು ಪಾಡ್ಯಾರ ಮನೆ ಅಶೋಕ್ ಕುಮಾರ್ ಬೊಕ್ಕ ಎಂಕಲ್ನ ಮಾಜಿದ ದುಂಬುದ ಗುರ್ಕಾರನ ಯಜಮಾನಿಯರ್ ನಾಕಲ್ನ ಮಾತ್ರ ರಿಟೈರ್ಡ್ ಒಂದು ಬತ್ತ ನಡೆದು ಓಕೆ ಎಂಕಲ್ 5 ಜನ ಕೂಟೋಡು ಒಂಜಿ ಕಂಬಲಾಡು ಸೋತನು ಒಂಜಿ ಕಂಬಲಾಡು ಗೆಂದುವ ಅಂಚ ಆತ ಫೈಟೆಡ್ ಎಂಕಲ್ ಪಾರ್ದನಕಲು ಎಂಕಲಿ ವಾದ ಅನಿಕಲ್ನಕಲ ಎರುಗಿಡನಾಗ ಅಂಚ ಗಿಡ ಉಂಚ ಗಿಡ ಅಂತಿಜೇರು ಎಂಕಲ್ ಆಕಲ್ನ ಒಂಜಿ ಅಧಿಕಾರ ಕೇಳಂತ ಇಂಚ ಗಿಡ ಹೊಡೆದು ಅನಿಕಲ ಅಂದ್ ನಿಖಲೆ ಖುಷಿ ಬತ್ತಲಿಕ್ಕ ಗಿಡ ಅಲ್ಲಿ ಬಣ್ಣ ಆತ ಎಂಕಲ್ ಗಿಡ ಒಂದಿತ್ತ ಆ ಪ್ರಾಯದ ಸೋಡು ಅಂಚ ಗಿಡ ಅಂತ ಪ್ರಾಯಡು ಎಂಕಲ್ ಏರ್ಲ ರಿಸ್ಕ್ ಬಂತಿಜೇರು ನಾಗರಾಜ್ ಶೆಟ್ಟಿನ ಏರು ಲಂಚಿನ 15 ಕಂಬಳ ವರ್ಷ ಬಯಲು ಮೇಗಿನ ನಾಗರಾಜ್ ಶೆಟ್ಟಿನ ಏರು ಬಂಡ ಯಾನ್ ಗಿಡ ನೆಟ್ಟ ಅಡೆಮುಟ್ಟಾಗಿ ಏರು ಗಿಡ ನೆಟ್ಟ ಒಂಜಿ ನಂಬರ್ ದೇರು ಆ ಏರ್ಲೆ ಬಾಯಿ ಒಂಜಿ ಬರ್ಪುಜಿ ಪೂರ ಗೊತ್ತಿತ್ತು ಕುಟ್ಟಿಲ ಒಂಜಿ ಕುಟ್ಟಿ ಒಂಜಿ ಚಿತ್ರ ಬಾಲು ಅಲ್ಲಿತ್ತಿ ಬಾಲು ಅವು ಬಾರಿ 17 ಕಂಬಳ ಫಸ್ಟ್ ಮೆಡ್ಲ್ ಮಲ್ದನ ಈರ್ನ ಬೆಲುವಾಯಿ ಸದಾನಂದ ಶೆಟ್ರನ ಬಾರಿ ಮೆಡ್ಲಿನ ಒಂಜಿ ಎಡ್ಡೆ ಮೆಡ್ಲಿನ ಅವು ಹೊಲ್ತಿದ ಅಪಾಗ ಹಾಕದ ಅಂಚ ಅದು ಅವು ಬಾರಿ ಎಡ್ಡೆ ಏರ್ಲು ಅವು ಇತ್ತಲ್ಲ ಇತ್ತದ್ವಾ ಅಂಡ ದಾದ ನಾವು ಏರ್ಲು ಮತ್ತು ಒಂಚೂರು ಆರೋಗ್ಯ ಸ್ಥಿತಿ ಅಲ್ಲ ಅದು ಪೋಯ ಮತ್ತ ಅಂಚ ಈರ್ನ ಬಾರಿ ಇಷ್ಟದ ಏರು ಬೋಲಂತೂರು ಕಾಟಿ ಒಂಜಿ ಬೈಲು ಮೇಗಿನ ಆಯ್ತ ಕುಟ್ಟಿ ಒಕ್ಕೊಂಜಿ ಕಾರ್ಕಾಳ ಜೀವನದಾಸ ಅಡ್ಡೆನ ಕೋರಿಂಜದ ರಾಜ್ಯ ಎಲ್ಲ ಕಾಟಿಲ್ಲ ಬಾರಿ ಒಂಜಿ ನ್ಯಾಯವಾನ ಯಾನ ಗಿಡದನ ಮಟ್ಟಡು ಬಾರಿ ಎಡ್ಡೆ ಇರುವಂಡ ಅವು ಎಂಕ್ ಬೊಕ್ಕ ಎರ್ಮಾಲ್ ರೋಹಿತ ಗಿಡ ಏರು ಜಾತಿರು ಬಾರಿ ಮಲ್ಲ ಪುದಾರು ಹೊರಪಾಡಿ ಲೋಕಾಯ ಶೆಟ್ಟರ್ನ ಕಾಟಿಲ್ಲ ಕೆರಮದ ರಾಜೆಲ ಬಾರಿ ಮಲ್ಲ ಏರು ಅಂಡ ವಾ ಪೊರ್ತರು ಎಂಚಿನ ಮಲ್ಪೇದ ಅಂದ್ ಮಂಡ್ರೆ ಆಪುಜಿ ಐನ್ ಗಿಡವನಾಗ ಬಾರಿ ಅಲಸನ ಮಲ್ತೆ ಗಿಡ ಹೊಡ ಆಪೇದನು ಅನ್ನ ತೊಂದರೆ ಅವ್ರು ಸೊಡ್ಲು ಒಂಜಿ ಐನಾಜಿಯಲ್ಲಿ ಮೆಡ್ಲಾತನು ಲಾಸ್ಟ್ ಮಂಗಲಾನು ಕಂಕನಾಡಿಗೆ ಕೊರಿಯರು ಕಂಕನಾಡಿಗೆ ಏನಲ್ಲ ಕೊರಿಯರು ಅಡಿಗೆ ಎಲ್ಲ ಕಂಕನಾಡಿ ಕಮಲ ಅಜಯ ರಾಮಪ್ಪ ಅಂತ ಹೋದಾರ ಕೊದ್ದಿತ್ತೇರು ಆಪಗಲ ಇರ್ ನಂಜಿ ಮೂಜಿ ಸೆಕೆಂಡ್ ಮೆಡ್ಲಾತನು ಒಕ್ಕ ಎರ್ಲು ಮತ್ತು ಬಾರಿ ಮಲ್ಲಾಯಣ ಮನ ಉದ್ದೇಶೋಡು ಎರ್ಲಿ ಉಂತಾಯಿರಗಲು ಉಂತಾದು ನಮ್ಮ ಲೆಕ್ಕಾಚಾರ ಬಾರಿ ಕರವಟ್ಟು ಮುಗಿತು ಇಲ್ಲಿನ ರಾಜಕಮಲ ಪೊಂಡ ಒಣಸು ಒಂದು ಗಮ್ಮತ್ತು ಬಾರಿ ಎಡ್ಡೆಡುಲ್ಲ ಎಂಕಲು ವಾದನಿಕೆಲ್ಲಾಗಲ್ಲ ಅನ್ಯಾಯ ಇಜ್ಜಿ ಎಂಕ್ ಬಾರಿ ಎಡ್ಡೆಡುಲ್ಲ ಅವು ನಂಗೊಂಜಿ ನಮ್ಮ ಮಲ್ತನ ಉದ್ಯೋಗದ ಒಂಜಿ ಬೆಲೆ ಬಂಡವು ಇದೇ ಈರ್ಬರ ಎರಿಗಿಡ ನಿಪ್ನಾಗ ಕಮೆಂಟ್ರಿಗೆ ಬರ ಏರ್ಬರ ಇತ್ತು ಕಮೆಂಟ್ರಿಗೆ ಯಾನ ಗಿಡನಾಗ ನಮ್ಮ ಇತ್ತೆ ಗುಣಬಾಲ್ ಕಡಮೇರಿ ಹೈಯೆಸ್ಟ್ ಫಸ್ಟ್ ದಾರ ಅರೆಡಿದು ಬೊಕ್ಕ ಮೇರು ಬೆಡಿಗುತ್ತು ಗೋಪಾಲ್ ಗೌಡ್ರು ಒಂಜಿ ಕೋಡಿ ಆಡಿ ಜೋಕರ್ ರೈ ಮೈನ್ ನಮ್ಮ ಮಠಂದ ಬಿಟ್ಟು ಕೋಡಿ ಆಡಿ ಜೋಕರ್ ರೈ ಭಯಂಕರ ಕಡಿಮೆ ಹಿಡಿದು ಕಾರೈತೀನಿ ಅಂಚ ಅದು ಆರ್ನ ಬಾರಿ ದೊಡ್ಡ ಗೌರವ ರಾಜವಣ್ಣೆ 5 ಕೋಡಿ ಆಡಿ ಜೋಕರನೆ ಶಿಷ್ಯ 5 ಬೊಕ್ಕ ನಿರಂತರ ರಾಜೀವರು ಕಡಂಬೇರು 5 ಬೊಕ್ಕ ಸುಮಾರು ಜನ ಶಿಷ್ಯನಗಳು ಉಳ್ಳೇ ಇರುತ್ತೆ ಪುದಾರ್ ಮಾತ ಕೆಲ ಬರ್ಪುಂಡು ಕೆಲ ಬರ್ಪುಜಿ ಈರು ಯಾರೆಲ್ಲ ಕೂಟಾಗ ಬಂಡ ಜವಾನ್ಯರನ್ನು ಟ್ರೈನಿಂಗ್ ಕೊಡ್ತಾರ ಯಾನಂಜಿ ಟ್ರೈನಿಂಗ್ ಕೊಡ್ತಾರೆ ಗಂಡ 4-5 ಜನ ಕೊಡ್ತೆ 5 ಜನ ಕೂಟೋಡು ಮೆಡ್ಲ್ ಮಲ್ತದ್ದು ಮಾತ ಎಡ್ಡೆ ಗೌರವ ಪಡೆದು ಕೆಲದಕ್ಕೆ ರಿಟೈರ್ಡ್ ಮಲ್ದೇರು ಒರಿಯಾಗ ಮಾತ್ರ ಒಂಜಿ ಕಾರದ ಒಂಜಿ ಪ್ರಾಬ್ಲಮ್ ಆಬಿಡು ಆಯ್ ಬುಡಿಯೇ ಅಲ್ಲ ಐಕಲ ಎಂಕ್ಲಿ ವ್ಯವಸ್ಥೆ ಮಾತ ಮಲ್ದ ಓಟಗಾರರು ಆಯ್ನ ಎಡ್ಡೆ ನೆಟ್ಟು ಗೌರವ ಮತ್ತು ತೂದು ಇತ್ತ ಮಲ್ಲ ಕೃಷಿಕೆ ಅದುಲ್ಲೇ ಎಡ್ಡೆಡುಳ್ಳಿ ತೊಂದರೆ ಇತ್ತೆ ಈರು ಕಂಬಳ ಕೂಟಾಗ ಬನ್ನಾಗ ಎರುಗಡೆಯಾರ ಬನ್ನಾಗ ಏರಿ ಸೀನಿಯರ್ ಬಾರಿ ಎಕ್ಸ್ಪೀರಿಯನ್ಸ್ ಈರಾಗ ಇಷ್ಟ ಓಟಗಾರರು ಏರಿತ್ತು ನಡುಮುಗಿರ ಕರುಣಾಕರ್ ಶೆಟ್ಟಿ
ನಡುಬುಗೆ ಕರ್ನಾಕರ್ ಶೆಟ್ಟಿ ಮಂಡ ಸಚಿನ್ ತೆಂಡೂಲ್ಕರ್ ಓಲ್ ಬೋಡ ಅವಳು ತಿರ್ಗಿದ ಒಂಜಿ ಆಕುನೆಟ್ಟ ಆಯನ ಒಂಜಿ ಎರಗಿಡನ ತೂಡು ಒಂಜಿ ಪಾರನ ಪೊರ್ಲುಲ ಒಂಜಿ ಬಲ್ಲುಲ ತಿಗಲೆಡೆ ಕೈ ಭಾರಿ ಭಾರಿ ಕ್ರಮಟ್ಟು ಗಿಡ ಅದ್ರ ಬಂದು ನಡುಬುಗೆ ಕರ್ನಾಕರ್ ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟಿನ ಏರು ಗಿಡ ಅದು ಸುರುಗುಟ್ಟು ಗಿಡ ಇಲ್ಲ ಲಾಸ್ಟ್ ಮಲ್ತಲ್ಲ ನಾ ರೈನಿ ಬೊಕ್ಕ ಆಪತ್ತು ಬಂದ ಬಾಕಿ ಏರು ಗಿಡದೇರು ಭಾರಿ ಓಟಗಾರಿ ಅವು ತಲೆ ವೀಡಿಯೋ ಪಾಡ್ನಗೋರೆ ಮೇ ಮರಲೋಡು ಒಲ್ಪ ತಿರುಗುವೆ ಎಂಚಿನ ಅಂದಿಜ್ಜಿ ಚಂಡಮುಂಡೇರು ಬತ್ತಿರೇಕಲಿ ಯಕ್ಷಗಾನೋಡು ಆ ಸ್ಟೈಲ್ದ ಜನ ಅಂಚ ನಡುಮುಗೇರಿ ಕರ್ನಾಕರಿ ಇದು ಬಾಕಿ ದಾಖಲೆ ಒಟ್ಟಿಗೆ ಪೂರ ಭಾಗವಹಿಸದೇನು ಮಾತೇರಿನ ಒಟ್ಟಿಗೆ ಒಕ್ಕಾಡಿಗೊಲಿ ಅಕ್ಕೇರಿ ಕುಟ್ಟಿ ಶೆಟ್ರಿ ನಾನು ಬೋಡು ಯಾನ್ ಗಿಡದನಿ ಕುಟ್ಟಿ ಶೆಟ್ರಿಗೆ ನೀ ಎಂಕುಲು ಈ ಕಂಬಳಾಡು ಬಾರಿ ಮಲ್ಲ ಪದಾಧಿಕಾರಿ ಉಳ್ಳೇರ ಗೌರವ ಸಲಹೆಗಾರ ಉಳ್ಳೇರು ಆರು ಎಂಕಲ್ನ ಬಾರಿ ಮುಟ್ಟೋ ಸಂಬಂಧ ಎನ್ನ ಕಿರಿಯೋಡು ಎಂಕ ಅಜ್ಜೇರು ಅಂಡ ಪನ್ಪುಣ್ ಮಾಮ ಒಂದು ಯಾನ್ ಎರುಗಿಡ ನಂಗೆ ಅಜ್ಜೇರ ಅಂಚ ಅಲ್ಪಿದೇರು ಅಂಡ ಆ ಪೊರ್ತುಡು ಅಂಡ ಆರು ಅಜ್ಜೇರು ಇನ್ನಿಲ್ಲ ಉಳ್ಳೇರು ಇನ್ನು ಯಾರಿಗೆ ದಾದನ ಸಮಾರಂಭ ಒಂದು ಸನ್ಮಾನ ಮಲ್ಪೂರಿಗೆ ಕೋಡೆ ಪಂತೇರು ಅರೆಗೆ ಮಲ್ಪೋಡ ನಾನು ವಿಷಯ ತೊಂದರೆ ಜೈಟ್ ಬಾರಿ ಎಡ್ಡೆ ಎಂಗ್ಲೆ ಮಾತಾಡಿಗಳ ಸಂತೋಷ ಸೂರ್ಯಗುತ್ತು ಶರತ್ ಕುಮಾರ್ ಜೈನ್ರು ಎರ್ಮಾಲ್ದ ಎರುಗಿನಾಗ ಎರಡು ಸರಿ ಮಲ್ತು ಕೊರ್ಪುನ ಆರಿಂಕ್ ಏರು ರಡ್ಡು ಬಿಟ್ಟು ಹಾಕುಣ ನಮಗ ಅಂಚ ಬತ್ತ ಬಲ್ಲು ಆರು ಉಂತಾಯಿರು ಆ ಬರ್ತಾರೆ ಉಂತಾಯಿರು ಆರು ಬೇಗ ಉಂತಾಯಿರು ಪೂರ ವಿಷಯ ಸರಿ ಮಲ್ತು ಕೊರ್ಪುಣ ಅವಳು ಲಕ್ಕಾದ ಕೊರ್ಪುಣ ಬಲ್ಲು ಪಿಂಚ ಬತ್ತೋಡು ಅಂಚ ಬತ್ತೋಡು ಪೂರ ಹಿಂಗೆ ಟೀಶಾನ್ ಕೊಡ್ತಾರು ಶರತ್ ಕುಮಾರ್ ಸೂರ್ಯಗುತ್ತು ಆರೋಗ್ಯ ಸ್ಥಿತಿ ಬೇಗ ತೀರ್ದು ಹೋಯ್ರಾರು ಜಿನ್ನ ಇತ್ತೆಲ್ಲ ಕೊಟ್ಟು ಇಪ್ಪುನಾರು ಐದು ದುಂಬು ತಕ್ಕಲು ಈತ ಏನು ಒಳ್ಳಿರು ಎಡ್ಡೆ ಜನ ಇದು ಬಾಡಿಯಾರ ಅಸೊಕೆರೆನೆಲ್ಲ ಎಲ್ಲ ಮೆಗಿವೆಲ್ಲ ಲೆಕ್ಕೈತ ಬೋಳಂತೂರು ಗಂಗಾಧರ ಹೇಳೋರು ಯಾನ್ ಬುಡ್ನ ಹೇಳಿದ್ವು ಹೈಯೆಸ್ಟ್ ಅಸೊಕೆರೆ ಮಿಡ್ಲು ನಂಗೆ ಕಾರ್ದ ಪ್ರಾಬಲ ಆ ಬರ್ತು ಎಡ್ಡೇರು ಕಣತ್ ಕೊರಿಯಾರಿ ಯಾನ್ ಈ ನನ್ನ ಗಿಡ ಎಲ್ಲ ಬಣ್ಣ ಪೂಜಾರಿ ಐ ಸೋಪಾಡಿಂದ ಕಾಪು ಆಪಾದ ಮತ ಅಂಚ ಇತ್ತನು ಅಂಚ ಇತ್ತ ಓಟಗಾರರು ಮಾತ ಒಳ್ಳೆ ಇತ್ತಲ್ಲ ಕೆಲವು ಜನ ಇತ್ತದ ಓಟಗಾರರು ಇಷ್ಟ ಅಂದ ಬಂಡ ಇಂಕ್ ಕೊಳಕ್ಕೆ ಇರೋತ್ರ ಆನಂದೇನೆ ಇಷ್ಟ ದಯ ಬಂಡ ಆಗಿ ಏರ್ಲ ಪಣರಜ್ಜಿ ಒಕ್ಕ ಇತ್ತದ ಜವನರಿಗೆ ಎಡ್ಡೆಡ್ ಬಂಡಲ್ ಕೇನುಜೇರು ಹಕಾರ ನಂಬಿ ಪರ ಬೆಂಚಿನ ಬಂಡೆ ಐಕ್ಯ ಅನ್ಬಿಟ್ಟು ಅನ್ತೋಜ್ ಅದು ಗುರ್ನಿ ಮತ್ತೆ ಮನೆ ಪೂಜೇರು ಪರಬ್ಬಗಳ ಚರ್ಬಿಂಡು ಲೆಕ್ಕ ಆಡುವೆ ಆವಡೆ ಎರಿಗೆ ಗಿಡಲ್ಲ ಇನ್ನಿಲ್ಲ ಒಂಜಿ ಮೆಡ್ಲು ಮುಟ್ಟಲ್ಲ ಪೋವಾಡು ದೇವರ ಒಂಜಿ ಆಶೀರ್ವಾದ ಕಂಬಲಾಡು ಗ್ಯಾರಂಟಿ ಗಿಡ ಒಂದು ನಿಗಂಟು ಧೈರ್ಯ ಪಂಡಾರು ಎರು ಗಿಡ ಅಲೆ ಎಡ್ಡ ಆವಡು ಆನಂದ್ ಸೆಟ್ರೆ ಎಂಗ್ಲೋಡೆ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ನಿಖಿಲ್ಲ ಒಂಜಿ ಈರ್ನ ವಯಸ್ಸ ಪುತ್ತೂರು ಟಿವಿಗೆ ನನಾತು ಒಂಜಿ ಜನಕ್ಕಲು ಬೆಂಬಲ ಕೊರದು ಇರು ಬಾರಿ ಆತು ಮಿತ್ತಬೋದು ನಮ್ಮ ಕುಡ್ಲದ ಒಂಜಿ ಚಾನೆಲ್ ಮಲ್ತದು ಪುತ್ತೂರು ಎಂಕಲಿ ಮಾತಲ್ಲಿ ಎತ್ತದು ಇರು ಪಾತ್ರ ನಾನು ಕೂಡ ಎಂಕಲ ಗ್ರಾಮದ ಉಲ್ಲಾಲ್ದಿ ಕೊರ್ಪೇರಿ ಸರಿ ಧನ್ಯವಾದ.